ನಮಸ್ಕಾರ ಎನ್ನ ಮಾತ ಅಣ್ಣನಕ್ಲಿಗೆ ಯಾನು ಮುರನಿ ಒಂಜಿ ದಿನ ನಡತದಿಂಚನೆ ಪೋಂದು ಪುನಗ ಅಂಗಡಿಗೆ ಪೋಂದು ಪುನಗ ಕೈತಾಲ ಒಂಜಿ ದಿಕ್ಕಡು ಸಾಧ್ಯ ಬರಟ್ ಜನ ಫುಲ್ಲು ಸೇರ್ದುಲ್ಲೇರು ಸುತ್ತ ಸೇರ್ದುಲ್ಲೇರು ನಡುಟು ರಡ್ಡು ಪೆತ್ತದ ಕಂಜಿಲು ಸೈತದು ಜೆತ್ತದು ಬೂರ್ದಿತ್ತೇನು ಯಾನು ಇಂತು ಹಿಂಗೆ ಮಸ್ತ್ ನೋಡು ಎಂಚಿನ ವಿಷಯ ಆಕ್ಸಿಡೆಂಟ್ ಆದಪ್ಪು ಬಂದು ರೋಡ್ ಸೈಡ್ ಇದೆ ಆಕ್ಸಿಡೆಂಟ್ ಆದಪ್ಪು ಅಂತ ಕೇಂಡೆ ಕೆಲವರೆಲ್ಲ ಪಿತ್ತನಕ್ಲು ಆಗಲಿ ಬಂಡೇರು ದಾಲಜ್ಜ ಬಾ ಅವಳು ತೂಲೆಗೆ ಬಂಡೇರು ಯಾನು ಇಂಚೆ ಗೊತ್ತು ತೋನಾಗ ದಾಲಜ್ಜಿ ನುಪ್ಪು ಮಸ್ತ್ ನುಪ್ಪು ಉಂಡು ಆ ನುಪ್ಪು ತಿಂದದು ಆ ಪೆತ್ತರಡ್ಡು ಸೈದಿನ ದಾದನ ಸೈದಿನ ವಿಷಯ ದಾದ ಪಂಡ ಯಾನು ಮಸ್ತ್ ಮಂತ್ನಾಗ ತಿಕ್ನಂಜನ ವಿಷಯ ಪಂಡ ಪೆತ್ತೊಲೆ ಪಲ ಜಾಸ್ತಿ ಓವರಾದು ವನಸ್ ಮಂತಂಡ ನುಪ್ಪು ಮತ ತಿಂದಿನಂಡ ಅವು ಸೈಪುಂಡು ದಾಯ್ ಪಂಡ ಈಗ ಸ್ಯಾಂಕಿರಾಪ್ಚಿ ವನಸಾಯಿ ಬಕ್ಕ ಈಗ ಮಸ್ತ್ ವನಸ್ ಮಂತೊಂದೇ ಪುಣತ ಅವು ತಿಂದೊಂದೇ ಪುಣತ ತಿಂದೊಂದಿತ್ತು ಇತ್ತು ಲಾಸ್ಟ್ಗೆ ಅವು ಸೈಪುಂಡು ಅಂಚಿನ ಪರಿಸ್ಥಿತಿ ಉಳ್ಳಾತನು ನುಪ್ಪು ಏರಂಚ ದಕ್ಕದನು ಈ ನುಪ್ಪು ಒಣಸಿಜ್ಜಂದ ಕಾಲಾಡು ಅನೇಕರವಳು ಒಣಸಿಜ್ಜಂದ ನೀರಿಜ್ಜಂದ ಸೈಯೊಂದುಲ್ಲೇರು ಅಂಚಿತಿನ ಕಾಲಾಡು ನುಪ್ಪು ಏರಾತು ದಕ್ಕದನು ತೂನಗ ಅವಳು ಕೈತಲ್ಲ ಒಂಜಿ ಎಲ್ಲಿಯ ಪಾರ್ಟಿ ತಿಂಡಿಗೆ ದುಮ್ಮನೆ ರಾತ್ರಿ ಪಾರ್ಟಿಗೆ ಜನ 20 ಜನ ದಂಡ ಬರೀರಿ ಮಕ್ಕಳು 50 ಜನ ಅಡಿಗೆ ಮಂತದೇರು ಅಡಿಗೆ ಮಂತದ್ದು ಅವು ಮಾತ ಒರಿದು ಹೋತು ಒಂದು ವ್ಯಾಂಡ್ ಅವಳು ತಿನ್ನೇರ ಒಣಸೇರ್ಲ ಮಂತಿಜೇರು ಅಂಚನೆ ಒಣಸು ಪೂರ ಅಡಿಗೆ ದಕ್ಕದು ಬಿಡ್ತೇರು ವಿಷಯದ ಬಂಡ ನಿಖಲ್ನ ಕೈತಲ್ಲ ಇಂಚಿನ ಮತ ಅನೇಕ ಪರಿಸ್ಥಿತಿಲು ಅದು ಒಂಜಿ 2 ಜನ ಬತ್ತರ ಒಂಜಿ 10 ಜನ ಅಡಿಗೆ ಮಂತದ್ದು ವನಸ್ಸನ್ನು ವೇಸ್ಟ್ ಮಲ್ಪನಂಚಿನ ಸಂದರ್ಭ ಇತ್ತೆ ಅರಿಬಾರು ಬೆನ್ಪುನಕ್ಲು ಇಜ್ಜೇರು ಒಣಸಿಜ್ಜಿ ಒಂಜಿ ಪೊರ್ತು ವನಸು ತಿಕ್ಕೊಡ್ನಂಡ ನಮ್ಮ ನರಕ ಬರ್ತು ಬೇನೋಡು ಅವಳು ಬೆಂದನಳ ಒಣಸಿಜ್ಜಿ ಅರಿಕ್ ರೇಟ್ ಜಾಸ್ತಿ ಅರಿಯಜ್ಜನ್ನ ಕಾಲ ನನ್ನಂತ ಸಮಯದ ಅರಿಯಜ್ಜಂದ ಪ್ಲಾಸ್ಟಿಕ್ ದಾರಿ ಬರೋ ಬರ್ಕೊಂಡು ಕೊನಗಲ್ಲೇರು ಅಂಚಿತ್ತಿನ ಕಾಲಡು ಈ ಬುದ್ಧಿಜ್ಜನ್ನ ಮಂಡಜ್ಜನ್ನ ಏರಂಚ ವನಸು ದಕ್ಕುವೇರು ಮಸ್ತ್ ದಿಕ್ಕಡೆ ಅಂತೂ ಮಸ್ತ್ ದುಂಬುಡು ಇಂಚಲ ಉಂಡು ಇತ್ತೆತ್ತಲ ಅವು ಕಮ್ಮಿ ಅಂದಿಜ್ಜಿ ಎಂಕಲ್ನವರೋಡು ಇಂಚಿಡೆ ಅಂಚನುಂಡು ನಮ್ಮ ತುಳುವೆರಾದು ಪುನಃ ನಮಕ್ ಮಾತ ಪರಿಸ್ಥಿತಿ ಗೊತ್ತುಂಡು ಬೇದದಾಗಲೇ ಎಂಚಲ ಮಲ್ಪಡಾಕಿ ಪಾರ್ಟಿಲ ಮಲ್ಪೇರು ಎಂಚಿಲ ಮಲ್ಪೇರು ಒಣಸಲ ಅಕ್ಲನ ಬಿಡ್ಲಿ ನಮ್ಮೊಂಜಿ ಪರಿಸ್ಥಿತಿ ನಮ್ಮ ತೂಂಡ ನಮ್ಮೇಟು ಏತು ಜನ ವನಸ ಇಜ್ಜಂದು ಉಳ್ಳೇರು ಒಂಜಿ ಬರ್ತದ ವನಸ್ಸಿಗೆ ಕತಿಜ್ಜನ್ನ ಜನಕ್ಲೇತು ಜನ ಉಳ್ಳೇರು ಅಂಜನಗ ಆ ಒಂಜಿ ಬರ್ತದೆ ವನಸ್ಸಿಜ್ಜಂದೆ ತೈಪುನಕ್ಲೆ ವನಸು ಕೊರ್ಪುನ ಬಿಡ್ದು 3 ವನಸ್ಸು ಕೊರ್ದು ಆ ರಡ್ಡು ಪೆತ್ತಲಂಗಿರ್ತೇವೆ ಎಂಚಿನ ಪರಿಸ್ಥಿತಿ ಅನೇಕ ಪಾರ್ಟಿಲು ಮತ್ತು ನಡಪುಣಿತ್ತೆ ಜಾಸ್ತಿ ಪಾರ್ಟಿ ಗೀರ್ಟಿ ಒಬ್ಬರು ನಡತದೆ ಐಟು ಬಿರಿಯಾನಿ ಜಿಲ್ಲೆ ಏರ್ಲ ವನಸ್ ಮನ್ಪುಜೇರು ಕೋರಿಜ್ಜಿರಿ ಏರ್ಲ ವನಸ್ ಮನ್ಪುಜಿ ಕುಪ್ಪಿಜ್ಜಿರಿ ಏರ್ಲ ಬರ್ಪುಜೇರು ಅವು ಬಿಡು ಈ ವನಸ್ ಇಜ್ಜನ್ನ ಕಾಲಡು ಈ ನಮನೆ ದಕ್ಕೊರ್ಚಿ ಆಯ್ನಾತ ನಮ್ಮ ಉಂತಾಗ ಬೊರ್ಚನ್ನ ಪಾರ್ಟಿ ಗೀರ್ಟಿ ಬೊರ್ಚಿ ಪಾರ್ಟಿ ಸಮಾಡು ಪಾರ್ಟಿ ಆಪುಡು ಅನ ಅಂಚ ಪಾರ್ಟಿ ಮಲ್ಪನ ಬೊಡ್ಚಿ ಡ್ರಿಂಕ್ಸ್ ಅವು ಎಂಚ ಕೆಮಿಕಲ್ ದಕ್ಕನ ಮಲ್ಲೆಜ್ಜಿ ಈ ನುಪ್ಪು ಅಂಚ ದಕ್ಕಂದಲಕ ನಮ್ಮ ತೂಡು ಅದಕ್ಕೋಸ್ಕರ ನಂಜಿ ರಿಕ್ವೆಸ್ಟ್ ನಿಕ್ಲಿಗೆ ಎಂಚಾಪ ನಿಕ್ಲನವ್ರು ಇಂಚೆ ಉಂಡ ಇಂಚಿತ್ತಿನ ಪರಿಸ್ಥಿತಿ ಅವನುಂಡ അതിന് ಎಚ್ಚರಿಕೆ ಕೊರ್ಲಾಕ್ಲಿಗೆ ಪಾರ್ಟಿ ಮಲ್ಪನ ದುಮ್ನಾಣಿ 7 ಜನ ಬರ್ಪೇರು 20 ಜನ ಬತ್ತನ 20 ಜನ ಲೆಕ್ಕದ ಬಟ್ಟಲು ಎಲ್ಲಿಯ ಪೋಪುಡಿತಿದ್ದು ಎಲ್ಲಿ ವನಸ್ಸು ರೆಡಿ ಮಲ್ಪಲೆ ಒರಿಯಾಗ ಒಂಜೊಂಜಿ ಕಟೇರಲಕ ಮನ್ಪೊಡ್ಚಿ ಅಂಚ ಮಂತೊಂದು ಪೋಂಡ ನಮ್ಮನೆ ವನಸ್ಸು ವೇಸ್ಟ್ ಆಪು ಏರೋ ಬೆಂದದು ಬಂಗವತ್ತನ ರೈತೆ ಆರು ಬೆಂದದು ಬಂಗವತ್ತನ ವನಸ್ಸು ನಮ್ಮ ದಕ್ಕದು ಒಂಜಿ 2 ಪೆತ್ತಲಂಗಿರಿಯ 4 ಪೆತ್ತಲಂಗಿರಿಯ ಇತ್ತ ಮಸ್ತ್ ಅಂಚಿನ ಪರಿಸ್ಥಿತಿ ಅಂಡ್ ಇತ್ತ ಗೌರ್ಮೆಂಟ್ ರೂಲ್ಸ್ ಉಂಡು ಪನ್ಪೇರು ವನಸ್ಸು ಪೂರ ದಕ್ಕಿರಬಲ್ಲ ಅಂಚೆ ಆಂಡಲ ಜನಕ್ಲಿ ನಮ್ಮನೆ ಮಂದ ಬುದ್ಧಿ ಮಂತೊಂದುಲ್ಲೇರು నేను ಉಂತವಡು ಬೊರ್ಚನ್ನ ಪಾರ್ಟಿ ಬೊರ್ಚಿ ಲೆಕ್ಕದ ಪಾರ್ಟಿ ಯಾವ ಈ ಸರಿ ಬಕ್ಕಲ ಕೊರೋನಾ ಬತ್ತಿ ನಡೆದ ಅದು ಒಂಚೂರು ಈ ಜನಕ್ಲಿಗೆ ಪಾಠ ಕಲ್ಪಣ ಅಂಚೆ ನಡೆದ ನಾನು ಒಂಚೂರು ಜನಗಳು ಕಮ್ಮಿ ಆವೇರು ಪಂಡದೆ ಅನ್ನ ಅಭಿಪ್ರಾಯ ನಿಖಲ್ನವ್ರಲ್ಲಿ ಇಂಚೆ ವನಸ್ಸು ದಕ್ಕುನಾಂಡ ನಿಖಲ್ ಅಂಚೆ ವನಸ್ಸು ದಕ್ಕುನಂಚಿನ ಪರಿಸ್ಥಿತಿಗೆ ಬತ್ತಿತ್ತಡ್ಡ ಐನುಂತಲೆ ನಿಖಲ್ನ ಕೈತಲ್ರೆಲ್ಲ ಇರಲ ಅಂಚಿತ್ತಿನ ಪರಿಸ್ಥಿತಿ ಇಡುತ್ತೇರು ನಾನು ನಿಖಲ್ ತಪ್ಪಂದೆ ಹಿಂಗೆ ಕಮೆಂಟ್ ಮಲ್ಪಲೆ ಐನು ಹಾಕ್ಲ್ಡ ಪಂಡ್ದು ಉಂತಲೆ ಹಾಕ್ಲಿ ಒಂದು ಬುದ್ಧಿ ಪನ್ಲೆ ಎಂಚಲ ವನಸ್ಸು 4 ಜನಕ್ಕೆ ಒಂಜಿ ಪೊರ್ತು ವನಸ್ಸು ಇಜ್ಜನ್ನ ಹಾಕ್ಲಿ 2 ಪೊರ್ತು ವನಸ್ಸು ಮಲ್ಪ ಕಾವಾಡು ನುಪ್ಪುನ್ ದಕ್ಕೋರ್ಚಿ ಕಜಿಪ್ಪುನ್ ದಕ್ಕೋರ್ಚಿ ಆಹಾರ ನೋಯಿನ್ಲು ದಕ್ಕೊಡ್ಚಿ ಏತು ಬೋಡು ಆತೆ ಯೂಸ್ ಮಂತದ್ದು ಎಡ್ಡೆಡು ಜೀವನ ಕರಿಪುಗ ಇಂದುವೇ ನಮ್ಮ ತುಳುನಾಡದ ಸಂತೋಷ ಪನ್ನದು ಈ ವಿಡಿಯೋ ನಾನು ಉಂತವೆ ನಿಖಲ್ನ ತಿರ್ತು ಕಮೆಂಟ್ ಮಲ್ಪಲೆ ಎಂಚಾಂಡು ಈ ವಿಡಿಯೋ ಪಂದು ಅಂಚನೆ ಸಬ್ಸ್ಕ್ರೈಬ್ ಪನ್ನ ಕ್ಲಿಯರ್ಲ ಇತ್ತೆರಡ ತಪ್ಪಂದೆ ಎನ್ನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ್ದು ಎಂಕ್ ತುಳು ಯೂಟ್ಯೂಬ್ ಸಪೋರ್ಟ್ ಮಲ್ಪಲೆ ಪಣಂದು ಎನ್ನೆ ವಿಡಿಯೋನಂತೆ ಮಾತೇರೆಗ್ಲ ಸೋಲ್ಮೇಲು ಜೈ ತುಳುನಾಡು.